నారాయణ పోవో చూడడవో పుట్టినయే చూడదన్నువో చెట్టెవే మగే శంకరలు పోవో నారాయణవో తిరియే అద్దెరపునవో దెప్పవడవో చుండుకుంటవో యానేవే పడబెంది పోవో పండెనెమ్మవో శంకరులు వేవో ఓడో ನಾರಾಯಣ ಶಂಕರಲು ಪೋವೋ ಎನ್ನಾರ ಅಜ್ಜರ್ನ ಪುನಃ ದೆಪ್ಪವರೆ ಎಂಕ ಗೊತ್ತುಂಡೋ ಅಜ್ಜರ ಪುನಃ ಮುಟ್ಟ್ಯಡ ಜಾಗ್ರತೆ ಈ ದೂರ ಉಂತುಲಂದೇವೆ ಪಂಡರ ಮಾವೋ ಸತ್ಯವೋ ಮಾಲ ಕಲ್ಲಾದಿರಿಯಂಗೋ ಸೇರೇವೋ ತಾನು ಓಡೋ ನಾರಾಯಣ ಅವೋ ತಿರಿಯೇವೆ ಸತ್ಯ ಅವೋ ನ ಪ್ರೊಡೋ ಜಲಿಮ ಅವೋ ಭೂಮಿಡೇವ ಎಂಕ ಪಾಲೇವೆ ಉಂಡೋ ಪಂಚೆಂಡೋ ಹಕ್ಕೇವೆ ಉಂಡೊಂದು ಪಂಡನೆಮ್ಮವೋ ಶಂಕರಲು ನಾರಾಯಣ ಶಂಕರಲು ಸತ್ಯವೋ ನ ಪ್ರೊಡ್ದವೋ ಜಲಿಮ ಅವೋ ಭೂಮಿಡ್ದು ಹೊರಟತ್ತೇವ ಇರುವಲುಡತ್ತೇವ ಮುತ್ತರೊಡು ಮೂಜೇವೆ ತಂದೆಯೊಡು ಪಾಲೇವೆ ಪಂಚೇವೆ ಕೊಂಡು ಪೋಚೇವೆ ಅಲ್ವೆಯೇ ಸತ್ಯನ ಪ್ರಜಲಮ ಭೂಮಿದ ಉಪ್ಪುದ ತಿಪ್ಪೆ ಕೋರಿದ ಗುಂಟ ಕಂಜಿದ ಬದ್ಲೆ ಗುವೆಲ್ದ ದಡ ಮರ ಮುಟ್ಟ ಪಾಲುವಂತೆ ಕೊಂಡು ಬತ್ತಿನ ಅಲ್ವೆಯೇ ನನದ ನೆನಿಕೆ ಸತ್ಯವೋ ನ ಪ್ರೊಡುವೋ ಜಲಮ ಭೂಮಿಡ ಸತ್ಯನ ಪ್ರೊಡು ಜಲಮ ಭೂಮಿಡ ದನ ಎವೆ ಪಾಲ ಪಂಚೆ ಬುಂಡೊಂದು ಕೆಂಡರ ಮಾವೋ ಸತ್ಯೋ ಮಲಕಲ್ಲ ಭೋ ತಿರಿಯಂಗ ನಾರಾಯಣ ಅವೋ ಅಲ್ವ ಅವೋ ಸತ್ಯನ ಪ್ರಭೋ ಜಲಮ ಅವೋ ಭೂಮಿದ ಅವೋ ಹಕ್ಕೇವ ಕಡ್ಡಿಂಡವೋ ನಿಕ್ಕಂದವೋ ಪಂಡರೇವ ತಿರಿಯಂಗ ನಾರಾಯಣ ತಿರಿಯೇ ನಾರಾಯಣ ತಿರಿಯೇವೆ ಸತ್ಯನ ಪ್ರೊಡು ಜಲಮ ಭೂಮಿಡು ಎಂಕೇವ ಪಾಲವಾಂಚೆ ಉಂಡು ತಿರಿಯೇ ಉಲಾಯಿದಡಲ್ತೆ ಈ ತುಲಪಿದಡಲ್ತೆ ಯಾನ ತೂಪೆ ಸತ್ಯನ ಪ್ರೊಡು ಪಟ್ಟುಗೋವೋ ಜನವೋ ಇಜ್ಜೇವೆ ತಿರಿಯಂದು ಪಂಡೆನೆಮವೋ ಶಂಕರಲು ನಾರಾಯಣ ಭೋ ಶಂಕರಲು ನಾರಾಯಣ ಶಂಕರಲು ಪಟ್ಟಗು ಜನ ಜಿಂಡ ಸತ್ಯನ ಪುರುಡು ಜಲಮ ಭೂಮಿಡು ಯಾನು ಉಲ್ಲೆಂದು ಪಂಡಿರಿ ಅಜ್ಜರ ಪುನಃ ಮುಟ್ಟ್ಯಡ ಜಾಗೃತೆಂದು ಪಂಡಿರಿ ಜಿಡಕಲಕ್ಕದು ಮುಂಚೇರಿ ನಾರಾಯಣ ಭೋ ಸತ್ಯ ಅಮಲ ಕಲ್ಲದಿರಿ ಭೋ ಅಜ್ಜರ ಪುನಃ ಯಾನೇವೆ ಬಡಕ ಇಲಂಕೆಲೋ ಕನ್ನಡಿಡು ಸತ್ಯೋಡು ಪುಟ್ಟು ಜೆಂಡ ಸೌದೋಡು ಬಲ ಜೆಂಡ ಸತ್ಯನ ಪುರೋಡು ಅವೋ ಅಜ್ಜರೆ ಪುನಃ ಅವೋ ಮಲ್ಲಿಗೆದ ಅವೋ ಪೂತ ಲೆಕ್ಕಂದೇವ ಬರುಡುಂದು ಅವೋ ಪಂಡರೆ ಮಾವೋ ಸತ್ಯಮಾಲ ಕಲ್ಲದಿರಿ ಪನ್ನಗ ಅವೋ ಅಜ್ಜರೆ ಪುನಃ ಏವ ದೆರ್ತೆರು ತರಬೇತು ಸಿರಿತರೆನಿ ಕೊರಿಯರು ಕಾರ ತೀರ್ಥದಾರು ತುಂಬೊಂದು ಮಸನಾಂದ ಕೋಡಿಗೆ ಮಸನಂದ ಕಾಟೋಗೋ ಅವೋ ಪೋಪೆರ ಮಾವೋ ಸತ್ಯ ಅವೋ ಮಾಲ ಕಲ್ಲದಿರಿಯಂಗ ನಾರಾಯಣವೋ ತಿರಿಯಂಗ ಪೋವೋ ಅಜ್ಜರವ ಪುನಃ ಕಾಟೋಗವೋ ಮುಜಿರುತ್ತವೋ ಅಗನ ತೆರುಂಗ ಚೆನ್ಕಾಯವೋ ಬಡಕಾಯವೋ ತೀರಂಗ ಕೊಲ್ಲಿಗೆ ಕೊಲ್ಲಿ ನೀರವ ಬುಡಿಯರು ಕಡೆ ಕೊಡಿಯವೆ ಸುವೋ ವೈತರಮವೋ ಸತ್ಯವೋ ಮಾಲ ಕಲ್ಲ ಪವೋ ತಿರಿಯಂಗ ನಾರಾಯಣವೋ ತಿರಿಯಂಗ ಅಜ್ಜರೇನವ ತುಡುವೋ ತುಕರಿಯವೆ ಮಂತೆರಂಗ ಸತ್ಯನ ಪ್ರೊಗವೋ ಅಂಜಲಿಮ ಅಭೋ ಭೂಮಿಗೆ ನಗಂಗ ಸುಡದವೋ ಅನ್ನು ಜೆಟ್ಟೆವೆ ಮಗೆ ಶಂಕರಲ್ವೇವೆ ಮುಂಕುದವೋ ಮಿತ್ತೆ ಕೈದಿ ಒಂದವೋ ಬನ್ನಲ್ಲವೋ ಚಾವಡಿಡೇವೆ ಕುಂತುನಲ್ವೆಂಗೋ ಸತ್ಯನ ಪುರ ಜಲಮ ಭೂಮಿಡ್ದು ಬನ್ನಲ್ಲ ಚಾವಡಿ ಜತ್ತೋನು ಪೋಯಿನೆಯೇ
ಸುಡದ ಅರಮನೆಗೆ ಪೋಯೆ ಚಿತ್ತಗಾರದೆ ಸಿಂಗ್ಲೆ ನಿಲೆತ್ತೆ ಬತ್ತಕಾರ ಪಾಲ ಬೇರೆ ನಿಲೆತ್ತೆ ಕೂಟ ಕೂಡ ಏವೆ ಮದಿ ಪೋವೋ ಮಲ್ಪ ಅದೇ ಸತ್ಯವೋ ನ ಪ್ರೊಡವೋ ಜಲಿಮಾ ಭೂಮಿಡು ಆರ್ಯ ಬನ್ನರು ಬೇರು ಮಲ್ಲವೇ ಅಜ್ಜೇರಿ ತೈತದೇವ ಅಪೋಯರ ಸತ್ಯಾನ ಪ್ರೋಡು ಜನ್ಮ ಭೂಮಿಡು ಪಟ್ಟೋಗೋ ಜನಜೆ ಸತ್ಯನ ಪ್ರದ ಪೋ ಪಾಲೇವ ಪಂಚ ನೀ ಕುರೋವೋ ಎಂಕ ಜಪ್ಪದ ಕೊರಡೋವೋ ಪಾಲವೆರಂದ ಪಂಡೆನೆ ಮಾವೋ ಸಂಕ ಅರಳು ನಾರಾಯಣ ಸಂಕರಲು ಸತ್ಯನ ಪ್ರಡು ಜಲಿಮಾ ಭೂಮಿಡೆ ನಿಕ್ಕ ಒರೊಟ್ಟತ್ತು ಇರುವೊಳುಡತ್ತು ಮುತ್ತರೋಡು ಮುಜಿ ತಂದೆಯೊಡು ಪಾಲು ಪಂಚವ ಜಪ್ಪದೆ ಗೊರೆತೀನವ ಪಾಲ ಬೆರವ ಎಂಕುಲವ ಉಲ್ಲ ನಲವ ಕೊಂಡೋಗುತ್ತೇವೆ ಸಂಕರಳುವೆ ಇಲ್ಲಂಗ ನನದಾನವೇ ನಿಕ್ಕವೆ ಸತ್ಯನ ಪ್ರೊಡವ ಪಾಲವಂತೇವೆ ದೆಪ್ಪವನುಂದು ಕೆಂಡರೆ ಮಾವೋ ಪಾಲವೆರವೆ ಅಣಜೋ ನಾರಾಯಣವೋ ಸಂಕರಳುವೆ ಮಂಡೆ ನಿಕುಲು ಇತ್ತವೆ ನಟೆ ಬುಲ್ತುಲೆಂದೆ ಪಂಡೆ ಯಾನು ಇತ್ತೆ ಬೋದವೋ ಇತ್ತೆ ಬರ್ಪೆಂದೆ ಸುಡಾದರ ಮನೆಗೆ ಪಾರೊಂದವೋ ಪೊಯ್ಯ ಕಲ್ಲ ಕಲೆಮಿದವೋ ಬಾಕಿಲೆವೋ ಬಂದುಲಿಗೆ ಬವೋ ದೆತ್ತೆ ಸತ್ಯನ ಪ್ರೊಡು ಜಲಮವು ಮಿಡೇವ ಸಂಬಲ ಇಡೆಟೇವ ಇಪ್ಪುನಗ ಕೋರಿ ಬಾರೆ ಮಾರುದೇವ ಪೊಡಿ ಕಾತವ ಮಲ್ತದೇವ ದೀತನವೆನ ಮುನ್ನಿಡೇವ ಮುನ್ನುದ ಗಟ್ಟೇವ ಸರಂಗಿಡೇವ ಐನದೋ ಕಟ್ಟೊಂಡೆ ಸುಡಾದ ಅವೋ ಅರಮನೆಡ್ದೇವ ಕೂಟದ ಅವೋ ಕಲಕ್ಕೆ ಪಾರದೇವ ಬತ್ತನೆಮವೋ ಸಂಕರಳುವೆ ನಾರಾಯಣ ಸಂಕರಳುವೆಗೆ ನೆನೆವೆ ಪತ್ತಗುಡಿಯೇವೆ ಪಾಲವೆರೆಗೆ ಪರ್ಬದ ಅವೋ ಪೊಡಿ ಬಜಿಲೆ ಪಟ್ಟಿ ಸಂದವೋ ಪಟ್ಟಿ ನಾರಾಯಣ ಅವೋ ಪಾಲವೆರವೋ ಮೋನೆಗೆ ತಕ್ಕತ್ತೇವೆ ಪಾತೆರ ಬತ್ತೆರುಡು ಪಿಂಕನಿಗೆ ತಕ್ಕತ್ತೇವೆ ಮನೆಗೊರುಡಿ ಸತ್ಯನ ಪ್ರದವೋ ಜಲಮ ಭೂಮಿದ ಪಾಲುವಂತೇವ ಎಂಕೇವ ದೆಪ್ಪದೇವ ಕೊರಡುಂದು ಪಂಡೆನೆ ಎವೋ ಸಂಕರಳುವೆ ಪಾಲವೆರೆ ಎವೋ ಅರ್ಜು ವೆಡಡು ನಾರಾಯಣ ಪಾಲ ಬಿರಿಗೆ ನೈನೆ ಕಟ್ಟೆಗ ಮೇಲ ಒಲಿ ಉಯ್ತೇರಿ ಕಡೆ ಒಲಿ ಕತ್ತೇರಿ ಕೊಡಿ ಒಲಿ ಮುತ್ತೇರಿ ಬಂಜಿದ ಬಾಮೊಲಿ ಬರ್ತೇರಿ ಪೊರ್ಲು ಗೆನ್ನೆ ಮಂಜುಲು ಕೊರಿಯರೆ ನಾರಾಯಣ ಬೋಪ್ಪ ನಾರಾಯಣ ಪಾಲ ಬಿರಿಗೆ ನೈನೆ ಒಲೆದವ ಕೆರೆ ಬಾಯಿಡು ಪಂಡಿರು ಬಾಯಿದವ ಕೆರೆ ಊರಿಡು ಪಂಡಿರು ಸತ್ಯನ ಪ್ರಭು ಜಲಮ ಭೂಮಿಗೆ ಸತ್ಯ ಬಾಲು ಕಲ್ಲ ತಿರಿಗು ಒಲೆ ಎತ್ತಲಿ ಬರೆ ಬೇರೆ ಬಲ ಬೇರೆ ನಾರಾಯಣ ತಿರಿಯೇವೆ ಒಲೆ ತುಯಿ ಗಲಿಗೆಡು ಸತ್ಯನ ಪ್ರಜಲ ಭೂಮಿಡ್ದೇವೆ ಕೂಟದ ಕಲಕ್ಕೆ ಪರುಡುಂದು ಒಲಿಡೇವೆ ಬರೆದಿರು ಪರವೆರೆ ಒಲೆ ಜಾತ್ರೆಗೆ ಮಾಡ್ತೀರಿ ಮಕ್ಕಳಡಿದೇವೆ ಒಂಜೇ ಬರು ಮನೆಯೇವೆ ಬಿಡ್ತಾರೆ ಸತ್ಯನ ಪ್ರೌಢ ಜಲಮ ಭೂಮಿಡೆ ಸತ್ಯಮಾಲು ಕಂದ ಸಿರಿಗೆ ಒಲೆ ಸರಿಯೇವೆ ಕಡದಿರು ನಾರಾಯಣವೋ ಒಲೆದವೋ ಮನೆ ಕುಟೋದವೋ ಕರಡಿದು ಸತ್ಯನ ಪ್ರಭುವೋ ಜಲಿಮ ಭೂಮಿಗೆ ಪರುಣುದವೋ ಅವತ್ತೆ ಬೆಲಿದವೋ ಉಲಮಯವೇ ಅಂತಡ ಮೆದವೋ ಪಿದಮಯ ಪವೋ ಪುಂತನಗ ಒಕ್ಕೆ ರೋಡವೋ ಮುಜೆವೆ
ನರಯಿನವೋ ಅಂದರು ಎಲ ದೇವೆ ಯಮಗುಂಡವೋ ಪಿದ ಜವೆ ಪಿದಡೋನವೋ ಬತ್ತಲು ಸಿಟ್ಟ ತಡ್ಡಗ ಕರು ಕೊರಿಯಲು ಮಿತ್ತ ತಡ್ಡಗ ಕೈ ಕೊರಿಯರು ಹೊರ್ಕರು ಮುಟ್ಟಲು ಓಲ ಸರ್ರುಡುಂಚಲು ಎರಪ್ಪಲೆತ್ತು ಬತ್ತಿ ಮಾನಿಂದೇವೆ ಕೇನಿ ಬೋಲೆ ಬೋತ್ತಾರು ನರಯಿನ ಪುಡುಂಜವೆ ಬೋ ಯನೇವೆ ಒಲೆದ ಬೋ ಮಾನಿಂದೆ ಬೋ ಸತ್ಯ ಬೋ ನ ಪ್ರಪಂಡ ಉತ್ನೆನ ಬೋ ಬೋ ಸಿರಿಯೇವೆ ಪುಡುಂಜವೋ ಬೋ ಜರಂದೇವ ಕೆಂಡೆ ಸತ್ಯನ ಪ್ರದ ಅವರ ಮನೆ ಮುಂದೆ ಅಕ್ಕೆರೆ ಅಲ್ಲದ ಯಮ ಅವೋ ಗುಂಡುಡು ಕುಮರಗೆ ಪೆರೆ ಪಂದೆ ಕೊರ್ಪೆರೆ ಪಂಡುಲಮ್ಮ ಅವೋ ಅತ್ತಾರು ಅರಾಜಿನ ಅವೋ ಪುಂಜವೆ ಆರೂರ ಅವೋ ಪಿದಯೇ ಬರಡೆ ಅರೆ ಕೊಂಜೆ ಒರಸಲಿ ಉಂಡುಂದು ಅವೋ ಪಂಡನಮ್ಮ ಅವೋ ಒಲೆದ ಅವೋ ಮಾನ್ಯ ಅವೋ ಓಡೋ ಅರಾಜಿನ ದಾರು ಉಂಗ್ಲಯಿ ಎಲದೆಯ ಮಗುಂಡುಗು ಬುತ್ತಲು ಅರಾಜಿನಯೇ ಓಯೇವೆ ಅಕ್ಕೆ ರೈರು ನಾರಾಯಣ ಬೋ ನಾರಾಯಣ ಬೋ ಬೋ ಸತ್ಯ ಬೋ ಮಾಲಕಂದ ತಿರಿಡೋ ಬೋ ಪಂಡಲಮ್ಮ ಬೋ ದಾರು ಅರಾಜಿನ ಬೋ ಬೋ ಅಕ್ಕೆರೆ ಕುಟುದ ಬೋ ಕಲಡಿದೇವರು ಒಲೆವೆ ಮಾನಿ ವೈದ್ಯನ ಕೆರೆರಿಗೂ ಇರೋರ ಬೋ ಪೀತ ಇವೆ ಬರೋಡುಗೆಂದೇವೆ ಪಂಡರಮ್ಮ ಬೋ ಅಂದರು